ಪೇಂಟೆಕ್కి ಜಾಡಿಯ ಅಂಚನೆ ಪೇಟೆಗೆ ಹೋದು ಬರ್ಕಂದು ನಾನು ಅಲ್ಲಿಗೆ ಒಂಜಿ ಬ್ಯೂಟಿ ಪಾರ್ಲರ್ ಪೋರಂಡಿಗೆ ಅಂಚಾದ್ ಪಿದಾಡಿಯ ಒಂದು ಪೇಟೆಗೆ ಒಂದು ತಿರುಗದು ಬರ್ಕಂದು ಅಂಚ ಏನು ಹಾಲು ಪ್ರಯೋಜನ ಪೋಂದುಲ್ಲ ಹೋದು ಪೇಂಟ್ ಎಡ್ತಿಕ್ಕುದು. ಹಾಯ್ ಗಾಯ್ಸ್, ಗುಡ್ ಮಾರ್ನಿಂಗ್, ವೆಲ್ಕಮ್. ನಮ್ಮ ಬೈಯಾಗ ಪಿದಾಡ್ನಿ ಒಂಚೂರು ಒಂಜಿ ರೌಂಡ್ ಪಾಡ್ದು ಬರ್ಕ ಬಂದು ಬೊಕ್ಕ ಕೆಲವೊಂದು ಐಟಮ್ ಮತ್ತು ಗೆತ್ತೊಂದುಂಡು ಅಂಚದು ಪಿದೆ ಪೋಂದುಲ್ಲ. ಸೊ ಏನು ಮತ್ತು ಪಾತರ್ಪ ಶಾಪಿಂಗ್ ಮತ್ತು ನಿಗ್ಲಿಗೆ ಏನು ಪಂತೆ ಉದಸಿನ ಅಂಡಲ್ಲ ಮಧ್ಯಾಹ್ನ ಬೊಕ್ಕ ಪಿದಾಡ್ನಿ ಪೋಯಿ ಬಂದು ಐಬ್ರೋಸ್ ಒಂಜಿ ಏನಿತ್ತ ಬ್ಯೂಟಿ ಪಾರ್ಲರ್ ಬತ್ತೆನ್ನ ಐಬ್ರೋಸ್ ಒಂಜಿ ಮಲ್ಪರ ಬಾಕ್ತಿತ್ತಂತ ಮಲ್ದಿಚ್ಚಿ ಚುನಿ ಅಮ್ಮ ಮುಳ್ಳುಳ್ಳಿ ತೊಂದಿರು ನಮ್ಮ ಮನೆಗೆ ಇದೆ ಹಿಡ್ಕಾತೊಂದುಲ್ಲೇರು ಎಂಕೊಲ್ಲು ಪೇಂಟ್ ಪೋಯಿನ ಲಾಗನ್ ನಿಕಲೊಟ್ಟುಗು ಕಂಟಿನ್ಯೂ ಮಲ್ಪರ ಆತಿಜಿ ದಾಯಪಂಡೆ ಯಾನ ಪೇಂಟಿಗೆ ಗಾಡಿ ಪೋಯಿನಿ ಅಂಚೆ ಗಾಡಿ ಬತ್ತೀನಿ ಅಂಚದೆ ಇನ್ನೆಲ್ಲ ಲಾಕ್ಸ್ ಮಲ್ಪರ ಆಯ್ಜಿ ಬೊಕ ಜಾಸ್ತಿ ಅದು ನಮ್ಮದು ಅದೆಲ್ಲ ತೊಂದಿಜಿ ಎಲ್ಲೆಂಜಿಗೆ ತೊನೋಡು ಹಾಕೊಂಡು ಬಂದು ದಾದೆಲ್ಲ ತೊಂದಿಜಿ ಅಂಚೆ ಲಾಕ್ಸ್ ಮಲ್ಪರ ಎಂಕ ಆತಿಜಿ ಆ ದಿನ. ಸೊ ಹೈಬ್ರೋಸ್ ಮಂತದ್ದು ಬತ್ತೆ ಎಂಕ ಊರುಡು ಹೈಬ್ರೋಸ್ ಮಲ್ಪರ ಇತ್ತಂಡ ಬಟ್ ಟೈಮ್ ಇತ್ತೀಜಿ ಅಂಚೆ ಅದು ಬೊಡ್ಚಿ ಮೂಲೆ ಬತ್ತದ ಮಲ್ಪೊಗ ಬಂದು ಮಲ್ತ ಎಂಕ ಬರ್ನಾಗ ಮಸ್ತ್ ಪೋಡಿಗೆ ಎತ್ತಂಡ ಹೈಬ್ರೋಸ್ ಮೂಲ್ ಮಲ್ತಂಡ ಶೇಪ್ ಕೊರ್ಪೆರ ಹಾಳು ಮಲ್ತದ ದೀಪೆರ ಅಂಚೆ ಇಂಚೆ ಬಂದು ಪೋಡಿಗೆ ಎತ್ತಂಡು ಬಟ್ ಒಂಜಿ ಎಡ್ಡೆ ಬ್ಯೂಟಿ ಪಾರ್ಲರ್ ತಿಕ್ಕಂಡು ಅಂಚೆ ಅದಾಡೆ ಪೋದು ಹೈಬ್ರೋಸ್ ಮತ್ತು ಮಂತೆ ಒಂದು ನೆಕ್ಸ್ಟ್ ದೇಲ್ತ ಲಾಗನ ನಿಗಲೊಟ್ಟಿಗೇನು ಶೇರ್ ಮಲ್ತ ಒಂದು ಇಪ್ಪನು ನೆಕ್ಸ್ಟ್ ಇದಂತ ಲಾಗಡ್ ಒಂದು ಪಂಡ ಆ್ಯಕ್ಚುಲಿ ಕಂಬ ಮತ್ತು ಉಂತದು ಮುಲ್ಪ ಮತ್ತು ಚಪ್ಪರ ಪೂಜೆ ಬಂದು ಮಲ್ಪೇರು ಗೊತ್ತಂಡೆ ಹೌದಾದ ಅಂಡ್ ಪಂಡ ಎಂಕಲ್ನ ಇಟ್ಟು ಪುರ ನಮನ ಸಂಪ್ರದಾಯಡು ಪುರ ಒಂದು ಪುರ ಮಲ್ಪುಜೇರು ಅಂಡ ಒಂಜಿ ಸಿಂಪಲ್ ಆದ ಊರುಡು ಇಪ್ಪುನಾಗ ಮುಲ್ಪದಗುಲ್ ಪುರ ಮಲ್ಪುವೆರು ಅಂಚೆ ಅದು ಒಂಜಿ ಮಲ್ಪುಗ ಬಂದ ಕಾರಣಗೋಸ್ಕರ ಮಲ್ತೀನಿ. ನಮನ ಕೊಂಕಣಿ ಉಂದೇಟ್ ಪುರ ಇಂಚ ಮತ್ತು ಸಂಪ್ರದಾಯ ಪುರ ಕಂಬ ಮತ್ತು ಉಂತ ಪುರ ಮಲ್ಪುಜ ನಮ ಅಂಡ ಮೂಲ್ ಮಂಡ್ಯಡ್ ಅಂಚನೆ ಬ್ಯಾಂಗ್ಳೂರು ಇಂಚಿ ಸೈಡಡ್ ಪುರ ಉಂದೇನು ಮಲ್ಪೇರು ಬೊಕ್ಕ ಮದ್ಮೆ ದಪ್ಪಗ ಉಂದೇನು ಪುರ ಪಾರ್ದು ಜೆಂಡ ತೆಲ್ಪೇರು ಅದಕ್ಕೋಸ್ಕರ ಒಂಜಿ ಮಲ್ಪುವೆರು ಪನ್ಪುನ ಕಾರಣಗೋಸ್ಕರ ಇಂಚಿದಾಗನ ಶಾಸ್ತ್ರ ಮತ್ತು ಒಂತೆ ನಮ್ಮಲ್ಲ ಮಲ್ತ ಯಾನೊಂತೆ ಹೆಲ್ಪ್ ಮಲ್ತು ಕೊರೊಂದಿತ್ತೆ ಆಯ್ಗ್ಲ ಗೊತ್ತಿಜ್ಜಿ ಪಾಪ ಈನ ಮಲ್ಪೊಡು ಈನ ಎಂಚಿನ ಪಂದು ಅದಕ್ಕೋಸ್ಕರ ಎಂಕಲ್ಲ ಒಂತೆ ಪಂದು ಕೊರೊಂದಿತ್ತ. ಸೊ ಒಬ್ಬರಿತ್ತ ಇಲ್ಲದ ಗೊಲ್ಪುರ ಮಲ್ಲ ಗೊಲ್ಪುರ ಪಂದು ಕೊರೊಂದಿತ್ತೇರು ಅಂಚನೆ ಮಲ್ತೊಂದಿತ್ತೆ ಆಯಲ. ಸೊ ಆಯಗ್ ಮತ್ತೊಂದು ಪುರ ಶಾಸ್ತ್ರ ಪುರ ದಾಲ ಗೊತ್ತಿಜ್ಜಿ ಬರಿತಿಲ್ಲದ ಗೊಲ್ಪುರ ಪನ್ಯಗೋಸ್ಕರ ಅವಿನ ಪೂರ ಕಲ್ತದ ಮಲ್ಲಗ್ಲೆಡ ಪುರ ಮಲ್ತೊಂದಿತ್ತೆ.
ಸೂರ್ಯನ ಪೂಜೆ ಮಾಡಪ್ಪ ಹಂಗೆ ಮಾಡ್ದಲ್ಲ ಹಂಗೆ ಒಳ್ಳೇದಾಗಲಿ ಕಣಪ್ಪ ಅಂತ. ಇಲ್ಲ ಚಪ್ಪಳದ ನಮ್ಗೆ ಗೊತ್ತಿಲ್ಲ ಅದಕ್ಕೇನೆ. ನೀ ತಗೋ ಮೊದಲು ಇವರು ಕೊಡಿ ಇವ್ರಿಗೆ. ನೀನು ತಗೋ ಏನಾಗಲ್ಲ. ಮುದ್ದೇನಾ ಮುದ್ದೆ ಅವನಾ ನಾವು ಮದುವೆ ಆಗ್ತೀವಲ್ಲ ಅವಾಗ ಹಾಂ ಅಲ್ಲೇ ಇಲ್ಲ ಅಲ್ಲೇ ಮಡ್ಗು ಕಾಯಿ ಹೊಡ್ದ ಹ್ಞೂ ತಗೋಗಿದೆಯಲ್ಲ ಈಗ ಅಷ್ಟೇ. ಇವಾಗ ನೀನು ಮದುವೆ ಆದಮೇಲೆ ಜೊತೆಲೇ ಇದ್ದೀರೋ ಬೇರೆ ಬೇರೆ ಇದ್ದೀರೋ ಗಂಡ ಇಡ್ತೀರೋ? ಜೊತೆಲೇ ಇದ್ದೀವಿ, ಬೇರೆ ಬೇರೆ ಯಾಕೆ ಇರ್ತೀವಿ? ಹ್ಞೂ ನಿಮ್ಮ ಗಂಡ ಊರಿಗೆ ಹೋಗೋದಿಲ್ವೇ? ಹೋಗ್ತೀವಿ, ಎಲ್ಲ ಒಟ್ಟಿಗೆ ಇರೋದು ಅತ್ತೆ ನಾವು ಎಲ್ಲ. ಅಲ್ಲಿ ನಿಮ್ಮೂರಲ್ಲಿ ಈ ಥರ ಎಣಿದಿಲ್ಲ ಗರಿಯನ್ನು? ಇಲ್ಲ ಹಾಂ ಇಲ್ಲ ಇಲ್ಲ, ಇಲ್ಲಿ ಮಾತ್ರ, ಹಾಂ ಇಲ್ಲಿ ಮಾತ್ರ ತಾತ. ಹಿಂಗೆ ಬಕ್ಕೊಂಡು ಎಣಿದ್ರೆ ನಡ ಬಿದ್ದೈತೆ ನನಗೆ. ಸುಸ್ತಾಯ್ತಾ? ಹಾಂ ಸುಸ್ತಾಯ್ತಾ? ನೀರು ಬೇಕಾ? ಹಾಂ ನೀರು ಬೇಕಾ? ಹಾಂ ನೀರು ನೀರೇ ಅದಕ್ಕೆ ಕುಡಿಯೋಕ್ಕೆ. ಮುದ್ದೆ ತಿನ್ಕೊ ಬರ್ಬೇಕಿತ್ತು, ಎನರ್ಜಿ ಬರ್ತೈತೆ. ಇದು ಮಂಗಳೂರಿಗೂ ನಿಮ್ಮೂರಿಗೆ ಎಷ್ಟು ದೂರ ಆಯ್ತು? ನಿಮ್ಮ ಊರಿಗೆ 3 ಗಂಟೆ 2 ಗಂಟೆ. ಅಯ್ಯೋ ನೀನು ಮನ್ಕಾಯೋಗ ಯಾಕೆ? ದೂರನೇ? ದೊಡ್ಡ ಮಂಗಳೂರಿಂದ ಡಿಂಗು ಡಿಂಗಾಲೆ ಅಕ್ಕೋ ಬರಾಲೆ. ಓಹೋ, ಏನು ಆಡಾಡ್ತೀರ ತಾತ? ಬೇರೆ ಹಾಡು ಹೇಳಿ, ಬೇರೆ ಚೆನ್ನಾಗಿರೋದು ಹೇಳಿ. ಅಯ್ಯೋ ಬೇರೆ ಹಾಡು ಹೇಳಿ ತಾತ. ಹಿಂದಿ ಹಾಡು ಹೇಳಿ. ಯಾರು ಇಲ್ಲ ಹೇಳಿ, ನಾನು ನೀವು ಇಬ್ಬರೇನೆ ಹಾಡು ಹೇಳಿ. ನಮ್ಮ ಅಕ್ಕ ಕಣಮ್ಮ ನಾಗಮಂಗಲ. ಹಾಂ, ನಿಮ್ಮ ಹೆಸ್ರೇನು ತಾತ? ನಿಮ್ಮ ಹೆಸರು? ಶ್ರೀನಿವಾಸಯ್ಯ. ನಿಮ್ಮ ಹೆಂಡ್ತಿದು? ಶ್ರೀನಿವಾಸಯ್ಯ. ಹೆಂಡ್ತಿದು? ನಿಮ್ಮ ಹೆಂಡ್ತಿದು? ಲಕ್ಷ್ಮಮ್ಮ. ಲಕ್ಷ್ಮಮ್ಮ. ಅಲ್ಲೇನಲ್ಲಿ ಬರ್ಕೋತಾ ಇದ್ದೀನಿ ನೀನು? ಬರ್ಕೋತಾ ಇಲ್ಲ. ನಿಮ್ಮ ಮದುವೆ ಅದು ಎಷ್ಟು ವರ್ಷ ಆಯಿತು? ನನ್ನ ಮದುವೆ ಆಗಿ ನಿಮ್ಮ ಲವ್ ಸ್ಟೋರಿ ಹೇಳಿ. ಹಾಂ ನಿಮ್ಮ ಲವ್ ಸ್ಟೋರಿ. ನಮ್ಮ ವಯಸ್ಸು ಹಾಂ ಹಾಂ ಹ್ಞೂ 80 ಪಂಚ್. ಓ 85 83 ನಡೀತಾ ಇದೆ. ಓ ನಿಮ್ಗೆ 85? ಹ್ಞೂ ಅಜ್ಜಿಗೆ 83? ಅವ್ರಿಗೆ 70 ಗಂಟೆ ನಡೀತಾ ಇದೆ. ಎಷ್ಟು ವರ್ಷ ಆಯ್ತು ಮದುವೆ ಆಗಿ? ನನ್ನ ಮದುವೆ ಆಗಿ ನಾನು SLCನೇ 65 ವರ್ಷ ಆಯಿತು. ಓ ನಮ್ಮಿದ್ಯಾ ನಿಮ್ಗೆ ಬರೋದಿಲ್ಲ. 12 25 ಎಷ್ಟು ಅಂದರೆ ಹೇಳಕ್ಕೆ ಬರಲ್ದು. ಕರೆಕ್ಟ್. ನೀವು ಬ್ರಿಲಿಯಂಟ್ ಬಿಡಿ ತಾತ, ಹಾಂ ನೀವೆಲ್ಲ ಬ್ರಿಲಿಯಂಟು. ನನ್ನ ಕ್ಲಾಸ್ಮೇಟ್ಗಳು ಓದ್ತಿದ್ದವ್ರು ಸುಮಾರು ಜನ ಅವರೇ ಮಂಡ್ಯದಲ್ಲಿ. ಮುಲ್ಪದ ಶಾಸ್ತ್ರದ ಪ್ರಕಾರ ಈ ಚಪ್ಪರದ ಶಾಸ್ತ್ರಪುರ ಆಪುಣ ಅಥವಾ ಚಪ್ಪರದ ಪೂಜೆಪುರ ಅವಾಯಿ ಬೊಕ್ಕ ಅರಶಿನ ಕುಂಕುಮ 5 ಜನಕ್ಕೆ ಮುತ್ತೈದೆನಕ್ಲೆಲ್ಲಿತ್ತದು ಕೊರಡು ಮದ್ಮೆ ಐನಕ್ಲಿಗೆ ಅಂಚದು ಯಾನು ಕೊರೊಂದಿತ್ತೆ. ಸೊ ಮದ್ಮೆ ಹತ್ನಕ್ಲಿಗೆ ಕೊರ್ರಿಗೆ ಅಂಚ ಕೊರ್ದು ಆಗಲ್ ಆಣ್ ಆಶೀರ್ವಾದಕ್ಕೆ ತೊಂದ್ರೆ ಇಪ್ಪುಂಡು. ಅಂಚದ ಮುಲ್ಪ ಇಂಕುಲು ಎಂತು ಚಪ್ಪರ ಶಾಸ್ತ್ರ ಮಲ್ದ ಆಯ್ತ ಪ್ರಕಾರನೇ ಪೋಡು ಬಂದು ಇಂಕುಲು ಉನ್ನೆಲ್ಲ ಒಂಜಿ ಶಾಸ್ತ್ರನ ಮುಗಿಪಾಯ. ನೆಕ್ಸ್ಟ್ ಚಪ್ಪರ ಶಾಸ್ತ್ರ ಕೋಡೆ ಮಲ್ತಿತ್ತ ಬರೀ ಕಂಬ ಮಾತ್ರ ಉಂತದಿತ್ತ. ಇನಿ ಐಕ್ ಡೆಕೋರೇಷನ್ ಪೂರ ಮಲ್ತೊಂದಿತ್ತೇರು. ಏನೋ ಫ್ರೆಂಡ್ಸ್ ಬೊಕ್ಕ ಏನು ಹಸ್ಬೆಂಡ್ಲ ಬತ್ತೇರು ಅಲ್ಲ ಡೆಕೋರೇಷನ್ ಪೂರ ಮಲ್ತೊಂದಿತ್ತೇರು. ಅತ್ತ ಯಾರೋ ಗರಿ ಚೆನ್ನಾಗಿ ಎಣ್ದವ್ರಲ್ಲ ಪಾರ್ವತಿ, ಗರಿ ಯಾರೋ ಚೆನ್ನಾಗಿ ಎಣ್ದವ್ರೆ. ಇವರೇ ಹಾಂ ಹೋಗು, ಇವರೇ ಮಹಾನ್ ಭಾವರು.
ನೆಕ್ಸ್ಟು ಒಂದು ಎಂಕಲ್ನ ಪೊಣ್ಣನ ಕಡೆ ತಕುಲು ನಿಜವಾದ ಉದೇನು ಪೂರ ಮಲ್ಪೊಡಿತ್ತಂಡ ಬಟ್ ಎಂಕುಲೆ ಮಲ್ತೊಂದುಲ್ಲ ದಯಪಂಡ ಪಾಪದಕುಲು ಅಂತೆ ಐಕೋಸ್ಕರ ನಮ್ಮನ ಒಂದು ಆ್ಯಕ್ಚುಲಿ ಮದ್ಮೆ ದಪ್ಪಗ ಐನು ಬಟ್ಟಾಲಡ್ ಬೇತೆ ಬೇತೆ ತಾರೈ ಅಂಚನೆ ಹಣ್ಣು ಹಂಪಲು ಐನ್ ಬಗೆತ ದಂಡಲ ದೀದಿಪ್ಪೆರತ ಅಂಚದು ಆ ತಾರೈಗೆ ಮತ ಮಂಜೋಲು ಅರಶಿನ ಕುಂಕುಮ ಮತ ಪೂಜಾರ ಇತ್ತಂಡ ಅಂಚದು ಅಮ್ಮ ತಾರೈದ ಒಂದು ಪರ ದೆತ್ತು ಕೊರೊಂದಿತ್ತಾರೆ ಅಮ್ಮ ದಾಲ ಮಲ್ಪರ ಇತ್ತೀಜಿ ಪಂಡ ಹಸ್ಬೆಂಡ್ ಇತ್ತೀಜರತ ಅಂಚದಾಲ ಮಲ್ಪರಿಜ್ಜಿ ಬಟ್ ಒಂದು ಮದ್ಮೆನಕುಲು ಪುರ ಮಲ್ಪೊಡು ಅಂಚದು ಮುಲ್ಪದ ಪುರ ಶಾಸ್ತ್ರ ಅಂಚನೆ ಪೂರ ಮದ್ಮೆನಕಲೆ ಮುಟ್ಟೋಡು ಪೂರ ಮದ್ಮೆನಕಲೆ ಮಲ್ಪೊಡು ಅಂದ್ ಪೂರ ಅಂಚದು ಮೂಲು ಯೆಲ್ಲೋ ಕಲರ್ದ ಪಂಡ ಅರಶಿನ ಮಾತ ಈ ತಾರಾಯಿಗೆ ಮಾತ ಪೂಜೆ ಒಂದಿತ್ತೆ ಒಂದು ಆ್ಯಕ್ಚುಲಿ ತಾಳಿ ದೀದಿಪ್ಪೆರತ ನೆತ್ತ ಮಿತ್ತ ತಾಳಿ ದೀದಿಪ್ಪೆರು ಅಂಚ ಅದು ನೆಕ್ ಅರಶಿನ ಕುಂಕುಮ ಮಾತ ಪೂಜೆನು ಒಂದು ಆ್ಯಕ್ಚುಲಿ ಅದು ಪೊಣ್ಣನ ಕಡೆ ತಕುಲು ಮಲ್ಪೊಡಿತ್ತನು ಪೂರ ಬಟ್ ಅಗುಲಂತ ಪಾಪದಕುಲು ಬಂದು ಎಂಕೊಲೆ ಪೂರ ಮಲ್ತದು ಎಂಕೊಲೆ ಪೂರ ಮುಲ್ಪಡ್ದು ಪತ್ತೊಂದು ಪೋಂದುಲ್ಲ ಸೊ ನೆಕ್ಸ್ಟ್ ಒಂತೆ ಯಾನೆ ಒರ್ತಿ ಮಲ್ತೊಂದಿತ್ತೆ ಬಂದು ಆಣಲ್ಲ ಬತ್ತದ ಎಂಕೊಂತೆ ಹೆಲ್ಪ್ ಮಲ್ತೊಂದಿತ್ತೆ ಸೊ ಒಂಜಿ ವಾರದಿಂಚು ಒಂದೇ ಬೇಲೆ ಮದಿಮೆದ ಒಂದು ಬಂದು ಕೆಲವು ವ್ಲಾಗ್ಸ್ ಮತ್ತು ಎಂಗೆ ಅಪ್ಲೋಡ್ ಮಲ್ಪರಿಗೆ ಅವೊಂದು ಇಜ್ಜಿ ಪಂಡ ಬೇಲೆ ಫುಲ್ ಬಿಸಿ ಟುಲ್ಲೆ ಅಂಚದು ಮಧ್ಯಾಹ್ನ ಲಾಕ್ಸ್ ಮಾತ್ರ ಅಪ್ಲೋಡ್ ಮಲ್ಪರಿಗೆ ಒಂದು ಇಜ್ಜಿ ಅಂಚದು ನನ್ನಡ್ಬೇಕು ಖಂಡಿತವಾದ ನಾನು ಬ್ಯಾಕ್ ಟು ಬ್ಯಾಕ್ ವೀಡಿಯೋಸ್ ಮತ್ತು ಬರೋದು ಪೋಪುಂಡು ಒಂದು ಚಪ್ಪರ ಶಾಸ್ತ್ರದ ಚಪ್ಪರ ಪೂಜೆದ ನಿಕ್ಲೆಗ್ ಲಾಕ್ಸ್ ಮತ್ತು ಅಪ್ಲೋಡ್ ಮಂತೆ ನೆಕ್ಸ್ಟ್ ನಿಕ್ಲೆಗ್ ನಾಂದಿ ಪೂಜೆ ಎಂಚ ಮಂತೇರು ಅವೇನು ಈ ವ್ಲಾಗಡೆ ಅಟ್ಯಾಚ್ ಮಲ್ದೆ ತೂವೊಲಿ ನಿಕಲು ವ್ಲಾಗ್ ಎಂಡ್ ಮುಟ್ಟ ತೂಲೆ ನಿಕ್ಲೆಗ್ ಶಾಸ್ತ್ರ ಸಂಪ್ರದಾಯದ ಬಗ್ಗೆ ಗೊತ್ತಾಪುಂಡು ಪಂಡ ಎಂಕುಲು ಜಾಸ್ತಿ ಆದ ಎಂಕಲ್ನ ಶಾಸ್ತ್ರದ ಪ್ರಕಾರ ಮಲ್ದಜ ಒಂತೆ ಬ್ರಾಹ್ಮಣರು ಆಯ್ತ ಶಾಸ್ತ್ರದ ಪ್ರಕಾರ ಮಲ್ದಿನಿ ಒಂತೆ ಇಂಚಿದಾಗಲ್ನಲಕ್ಕೆ ಏನೋಡಾಪುಂಡು ಪೂರ ನಮ್ಮನೆ ಮಲ್ತಲೆಕ್ಕ ಇತ್ತಂಡ ಪೂರ ನಮ್ಮನೇ ಶಾಸ್ತ್ರ ಮಲ್ಪೊಡಾಪುಂಡು ಅಂಚದು ಒಂತೆ ಅಗ್ಗುಲ್ ಪನ್ಲೆಲ್ಲ ಮಲ್ಪೊಡಾಪುಂಡು ಅಂತ ಒಂತೆ ಮಲ್ತ ಸೊ ನೆಕ್ಸ್ಟ್ ಪೂಜಿದು ಪೂರ ಮೂಲು ಮುಗ್ಗಿಂಡು ಮಂಜೋಲಿ ಏತು ಪಾಡುಂಡಲ ಯಾವೊಂದು ಇತ್ತೀಜಿ ನೀರು ಅವೊಂದಿತ್ತನ ಅಂಚ ಪೂರ ಅವೊಂದಿತ್ತಂಡು ನೆಕ್ಸ್ಟ್ ಏನು ಕರೆಕ್ಟ್ ಅದು ಒಂದು ಹದಕ್ಕೆ ಬತ್ತತ್ತು ಮಲ್ತೆ ನೆಕ್ಸ್ಟ್ ದಿಂತ ನಾಂದಿ ಶಾಸ್ತ್ರ ಆ್ಯಕ್ಚುಲಿ ಎಂಕಲ್ನ ಸಂಪ್ರದಾಯದ ಪ್ರಕಾರ ಒಂಜಿ ವಾರಡು ದುಂಬೆ ನಾಂದಿ ಶಾಸ್ತ್ರ ಮಲ್ಪೊಡು ದಯಪಂಡ ದಾದಲ ವಿಘ್ನಹಾರ ಬಲ್ಲಿ ಒಂಜಿ 10 ದಿನ ಮದ್ಮೆಗೆ 10 ದಿನ ಇಪ್ಪುನಾಗನೆ ಮಲ್ಪೊಡಿತ್ತಂಡು ಅಂಡ ಮಲ್ಪರ ಆತಿಜ್ಜಿ ಐಕೋಸ್ಕರ ಎಲ್ಲೆ ಮದ್ಮೆ ಇಪ್ಪುನಾಗ ಈ ಶಾಸ್ತ್ರ ಅನ್ಪುರ ಮಲ್ತ ಸೊ उपेन्द्राय नमः श्री कृष्णाय नमः ओम प्रणवस्य परब्रह्म ऋषिः परमात्मा देवता देवी गायत्री छंद प्राणायामे विनियोगः ओम भूः ओम भुवः ओम स्वः ओम नः ओम जनः ओम तपः ओम सत्यम ओम तत्सर्ववितर्वरेण्यं भर्गो देवस्य धीमहि धियो यो नः प्रचोदयात् ओम आपो ಈ ವ್ಲಾಗ್ ಏನಿಡೆಗೆ ಎಂಡ್ ಮಲ್ಪೆ ನೆಕ್ಸ್ಟ್ ವ್ಲಾಗಡೆ ಡೆಡ್ ಕಂಟೆಂಟ್ ಪಂಡ ಡೆಡ್ ವೀಡಿಯೋಸ್ ಪೂರ ಬರೋದು ಪೋಪುಂಡು ಮದ್ಮೆದ ಲಾಗ್ಸ್ ಅಂಚನೆ ಅರಿಶಿನ ಶಾಸ್ತ್ರದ ಪೂರ ನೆಕ್ಸ್ಟ್ ವ್ಲಾಗಡು ಅಪ್ಲೋಡ್ ಮಲ್ಪೆ ಈ ವ್ಲಾಗ್ ಒಂತೆ ತಡ ಅಂಡ್ ಸೊ ಒಂತೆ ಅಡ್ಜಸ್ಟ್ ಮಲ್ಪಲೆ ಕೊಡೆ ಮ್ಯಾರೇಜ್ ಇತ್ತಿನ ಕಾರಣಕ್ಕೋಸ್ಕರ ಓಲ ಎಡಿಟ್ ಮಲ್ಪರ ಆಯ್ಜಿ ನೆಕ್ಸ್ಟ್ ವ್ಲಾಗಡ್ ಸಿಕ್ಕುವ ಅಂಟಿಲ್ ದೆನ್ ಟೇಕ್ ಕೇರ್ ಬಾಯ್ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಕೀಪ್ ವೇಟ್ ಮಲ್ತೊಂದಿಪ್ಲೆ ವ್ಲಾಗ್ಗೋಸ್ಕರ ನೆಕ್ಸ್ಟ್ ವ್ಲಾಗಡ್ ತಿಕ್ಕುವ ಅಂಟಿಲ್ ದೆನ್ ಟೇಕ್ ಕೇರ್ ಬಾಯ್ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್